ಜಲ್ದಿ सुरू आहे लाईक करू ಹಲೋ ಮಸ್ತ್ ದಿನದ ಬಕ್ಕ ಮೆಸೇಜ್ ಪಾಡೋದಿಲ್ಲ ಸಾರಿ ಓಕೆ ಶ್ರಾವ್ಯ ದಾದಂಡ್ ಸುದ್ದಿ ಇಜ್ಜಿ ನಿನ್ನ ವಾಟ್ಸಪ್ ತೂತೆ ಆಂಡ ಎಕ್ಸಾಮ್ ಪೂರ ಆಂಡ ಎಕ್ಸಾಮ್ ಪೂರ ಆಂಡ ಶ್ರಾವ್ಯನ ಆರು ಬ್ಯುಸಿ ಇತ್ತೇರು ಏರ್ ಬ್ಯುಸಿ ಇತ್ತೇರು ಯಾನ ನನ್ನ ಬ್ಯುಸಿ ಎಲ್ಲೇರು ದಿಂಚಿ ಎಲ್ಲ ಎಲ್ಲ ವಿಜ್ಜಿ ಆಂಡ ಬ್ಲಾಗ್ ಉಪ್ಪುಂಡು ಹಾಂ ಫ್ಯಾಮಿಲಿ ಪ್ರಾಬ್ಲಮ್ ಇತ್ತು ಸರಿಯಾಂಡು ಅಂದ ಓಕೆ ಅಂಚನೆ ಇಪ್ಪಡು ಮೊಬೈಲು ಮುಟ್ಟೆರೇನೇ ಇಜ್ಜಡು ದಾಲಜ್ಜಿ ಶ್ರಾವ್ಯ ಅಕ್ಕ ಅವು ನಿಕ್ಕ ಅಕ್ಕ ಅತ್ತು ಅವು ಸ್ಟೂಡೆಂಟ್ ಡಿಗ್ರಿದ ಪೊನ್ನು ಆ ಬತ್ತಿನಕ್ಲು ಅಕ್ಕ ಆಂಟಿ ಅಮ್ಮ ಮಂಡ್ರಾಡ್ ನನ್ನಲ್ಲ ಏ ಜಾತಿ ಜೈಕ್ ಎಲ್ಲಿಯ ಪೊನ್ನು ಶ್ರಾವ್ಯ ಪಂದಲೆಪ್ಪು ಅವ ಅಕ್ಕ ನಿಕ್ಕ ಹತ್ತವು ನಿಕ್ಕ ಮೆಗ್ದಿಲ ಹತ್ತವು ಅಕ್ಕಗೆ ಅಕ್ಕ ಎಕ್ಸಾಮ್ ಲಾಂಡ್ ಅಂಚ ಫ್ರೀ ಇತ್ತೆ ಅಂದ ಶೋಭಾ 18 ವರ್ಷ ಅತ್ತ ಕಿಶೋರಿಯ ಶೋಭಾ ಅಕ್ಕಗೆ ಈಗ ನಾವು ಅಕ್ಕ ಹತ್ತು ಮಾರೆಯ ಸ್ಟೂಡೆಂಟ್ ಅವು ಗೌತ ಬತ್ತೆ ಹಾಯ್ ಆಯ್ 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 ಎಂಕ್ 18 ವರ್ಷದ ಬಾಲೆಂಡ ದೆಡ್ಡೆನ್ ಅಕ್ಕ ಪಂಡಲ ನೆರ್ಪೇರು ಆಂಟಿ ಪಂಡಲ ನೆರ್ಪೇರು ಅಜ್ಜಿ ಪಂಡಲ ನೆರ್ಪೇರು ನನ ಎಂಚಾಲ್ ಎಪ್ಪೊಡಿ ಆ ಮೆಗ್ದಿ ಮಾರಯ್ಯ ಒಂಜಿ ಮೆಗ್ದಿ ಪಂದ್ ಶ್ರಾವ್ಯ ಪಂಡದು ಪುದರ್ ಪಂದ್ಲೆಪ್ಪು ಏರೇರೇನು ಓಲೋಲು ಹೆಜ್ಜೆಂಜಲ್ ಎಪ್ಪೊಡು ಪಂಡದು ಕಲ್ಪೊಡ ಈ ಈತ್ ಬೇಗ ಬತ್ತದ ನಿನ್ನ ಅಮ್ಮೆ ಫ್ರೀ ಇಪ್ಪುನೆಯ ಮಗ ಯಾರು ಫ್ರೀ ಇಪ್ಪು ಜತೆ ಬೊಕ್ಕ ಏನ್ ಮರಂಟೆ ಬತ್ತನ ಜನ ಹೆಜ್ಜಿ ರಡ್ಡು ಮೆಸೇಜ್ ಪಾಡ್ನು ಗುಡ್ ನೈಟ್ ಪನ್ಪಿನ್ ಲಕ್ಕೊಂದು ಅರ್ಥ ಬೋಪಿರ್ ಬೊಕ್ಕ ಸುದ್ದಿ ಹೆಜ್ಜಕಲ್ಲ ಏನ್ ದಾದ ಪನ್ಪುನಿ ಬೊಕ್ಕ ಲೇಟ್ ಅದು ಬತ್ತದ ಬೊಕ್ಕ ಚೆಪ್ಪುನಿ ಈ ಅಂಕಲ್ ಬೊಕ್ಕ ಪಾತ್ರಿಗೆ ಹೆಜ್ಜಿ ಅಜ್ಜಿ ಕರೆಕ್ಟ್ ಇರ್ನ ಕನ್ನಡಕ ಕನ್ನಡದ ಅಜ್ಜ ಒಂಜಿ ಕಾಲಡು ಪೋರೆ ಉಂಡು ಅಪ್ಪೇನ್ಸ್ ಇಲ್ಲದ ಕೈತಲ್ ಓಡೆಗೆ ಒಂಜಿ ಓಲಾಗ ಪೋರೆಗುಂಡು ಅಂದ ಓಕೆ ಪೋದು ಬಲ ಶ್ರಾವ್ಯ ಸಾರಿ ಅವದೇ ತಂಗಡಿ ಇಂದು ಎಡ್ಡೆ ಪಾತೆರ ಮೆಗ್ದಿ ಬಲ್ನ ಕಾಲತ್ತಿ ಅದಾದ ಕಾಲ ಅತ್ತಿಯೇವೋ ಮಗದಾದ ಓಕೆ ಕಿಶೋರನ್ನ ಏನ್ ಮೇಡಮ್ ಈ ಮೇಡಮೇ ನೀರ ಆಂಟಿ ಅಕ್ಕಲೆಪ್ಪೇರು ಕಿಶೋರು ಆ್ಯನ್ ಅಲ್ಲೇನು ಶೋಭಲೆಪ್ಪೊಡ್ಚಿ ಮೇಡಮ್ ಬಂದ್ಲೆಪ್ಪವ ಟೀಚರ್ ಅಲ್ಲ ಐಕ್ ನಮ್ಮ ವನಿತದಾನೆ ಬೈಜಿ ಸುದ್ದಿ ಅಜ್ಜಿ ಓ ಜೇಕೆ ತರ್ತೀನಿ ಗೋಬರ್ ಜೇಕೆ ಏಳ್ನೇ ಲೈಕ್ ಎನ್ನ ಭಾರತಿ ಅಕ್ಕ ಓಕೆ ಥ್ಯಾಂಕ್ ಯು ಆಂಟಿ ಅಕ್ಕ ಮೆಗ್ದಿ ಪುಲ್ಲಿ ಅಂಚ ಅತ್ಯ ಪ್ರಾಯ ತುದ್ಲೆ ಕಾಲತ್ತು ಕೋಲ ನಿನ್ನ ಕಣ್ಣಿಗೆ ತೆಡಿಲಾಕದು
ಹೆಜ್ಜೆ ಸುಮಾದಿನ ಬರ್ಪುನತೆ ಅಂಚ ಅಕ್ಲಿನ ಪೂರ ದಾದಾ ಓಜಿ ಇರೇನ ಯಾನ್ ಪಾಡೊಂದು ಬರ್ಪೆ ಗಡಿ ಗಡಿ ಲೆಪ್ಪೊರ್ಚಿ ಫ್ರೀ ಆನ ಮೆಸೇಜ್ ಪಾಡ್ವೆ ಅವ ಈ ಕೋಲ ಅಪ್ಪಲ ಹಾಯ್ ವನಿತ ಬತ್ತಲ್ಲ ಹಾಯ್ ವನಿತಾ ಎಂಚಲ್ಲ ಪಕ್ಕ ಬರ ಎಂಚ ಒಂದುಂಡು ಕಾರ್ ಬರ್ಪುರ ಲೈಕ್ ಕೊರಿಯೆ ಓಕೆ ಡನ್ ಈ ಬರೋಚ್ಚಿ ನಡಪು ಮುಲ್ತು ಪೋಪಿದ್ದಾಯಿ ಅಕ್ಕ ಎನ್ನ ಅಮ್ಮ ಶಿವನ ಪದ ಸೀರಿಯಕ್ಕ ಏ ಪಯ್ಯೆ ఏ పజేకే దాదా అండరేగు ಏತಿನಂಡಿ ಸುದ್ದಿ ಅಜ್ಜಿ ಮಾಡಿ ಬರ್ತಿತ್ತಾರಲ್ಲ ಇವು ತೂತುಜಿ ಕೋಲದಲ್ಪ ಮೆಸೇಜ್ ಪಾಡ್ವೆ ಓ ಜೇಕೆನ ಅಮ್ಮ ಶಿವನ ಪಾದತೆ ಸೀರಿಯರ್ಗೆ ಹುಷಾರಿಜ್ಜ ಅಮ್ಮಗ ಕ್ಲೀನ್ ಪೂರ ಲೆಪ್ಪೋಕೆ ಬಟ್ ಇರೇನು ಎಂಚ ಲೆಪ್ಪೊಡು ಲೆಪ್ಪು ಕೈಟ್ ದೂರ ಶೋಭಾ ಕೋಲಗೆ ದಾದ ಕೋಲ ದಾದನ ಐರ್ನ ಮಗಕ್ ಜೀಪು ಮಗಕ್ ಜಿಪ್ ಐದಿನ ಏನ್ ಮಗೆ ದಂದ ಏರ್ಕಂದಿನಿ ಪಪ್ಪನ ಬಾಲದ ಐಕಿ ನೀ ರಜೆ ಓ ಗೊಬ್ಬರ ಬಿಡತ ಕೋಡೆ ರಾತ್ರಿ ಅಕ್ಕ ಓ ದೇವರೇ ಕೋಡೆ ರಾತ್ರಿನೇ ಪಡಾರ್ನ ಆತ್ಮಗ ಶಾಂತಿ ತಿಕ್ಕಡಿ ಜೇಕೆ ಮಸ್ತ್ ಭಂಗ ಬತ್ತಿರತ್ತೆ ಯಾರನ್ನ ಆತ್ಮಗ ಶಾಂತಿ ತಿಕ್ಕಡು ಅಪ್ಪೇನ ಅಂದಿಗೆ ಅಮ್ಮಗೆ ಕೊಡ್ ರಾತ್ರಿಗೆ ಅರ್ನ ಅಮ್ಮ ತೀರಿ ಇರಂದು ಅಜ್ಜನ ಮಂತ್ ನಾ ಒತ್ತು ಕೋಲ ಓ ಅಂದ ಓಕೆ ಓಕೆ ಪೋದಲ್ಲ ಒಕ್ಕ ದಾದ ಕಚ್ಚಿಪ್ಪು ಜೀಪ್ ಬತ್ತು ನಾವೇನು ಬಿಡು ಮುಲ್ಪದಾಯ ಪನ್ಪ ಮಂತ್ರ ದೇವತೆ ಪರಬನಿಕ್ಕ ದಾದಾಂಡು ಮರ್ಲು ಜೋರುಂಡ ವೈಕಲ ಪೋದು ಬರ್ಪೆ ಒಲ್ಪ ಕೋಲ ಶೋಭಾ ಮೇರ್ನ ಜೈಕೆನ ಅಮ್ಮ ತೀರ್ಪೋಯರಿಗೆ ಕೋಡೆ ರಾತ್ರಿ ಇಲ್ಲ ಮುಟ್ಟದ ಲೆಪ್ಪರೊಂಜಿ ಅಮ್ಮ ಬಂದಿತ್ತೀರ್ ಮಾರರಿ ಜೇಕೇರಿ ಪೂರ ಕಾರ್ಯ ಮುಗಿತು ಬರ್ತಾರ ಹಾಲು ಕೋಲ ಪೋಪಿನದ್ದು ವನಸಿಗೆ ಪೋಪಿನಿ അതിങ്ങനെ പോപ്പിനടേക്ക് ಅಮ್ಮ ಇಂಚ ಉಳ್ಳಿರಕ್ಕ ಎನ್ನಮ್ಮ ಹುಷಾರುಳ್ಳಿರಿಯ ಮೇರ್ನ ಜೇಕೆನಮ್ಮ ಕೋಡ್ ರಾತ್ರಿ ತೀರ್ಪೋಯಿರಿ ಯಾರೆಲ್ಲ ಅಮ್ಮಗಳು ಹುಷಾರಿತ್ತು ಜತ ತಿನ್ನವಲ್ಲ ಎತ್ತಿರದ ಕೋಡ ನೈಟ್ ತೀರ್ಪೋಯರಿಗೆ ಆಹಾರ ಪಾಪ ಎಂಡ ಬಂಡೇರು ಸಮ ಕೊದ್ದೇಲಿ ತಿಂದು ಬರ್ಪಾರು ಇನಿ ಕೋಲತ್ತ ಕೊದ್ದೇಲಿ ಕೋರಿಪ್ಪಿ ಕೋರಿಪ್ಪು ಬರಡು ಬರಡಲ್ಲಿ ಕೊದ್ದಿಲ್ಲ ತಿಂದು ಬರಡು ಪೂರಲ್ಲ ತಿಂದು ಬರಡು ನಾನು ಎಲ್ಲರ ದಿಂಚಿಜ್ಜಿ ಎಲ್ಲರ ದಿಂಚಿ ಲೈವ್ ಬರ್ರಾಪ್ಜಿ ನಾನು ಎಂಚಿನ ಎತ್ತನೆಲ್ಲ ಬ್ಲಾಗ್ ವೀಡಿಯೋ ನನ್ನ ವೀಡಿಯೋ ತುಲೆ ಉಂಟ ದಿನ ಇಜ್ಜಿ ಎಲ್ಲ ಆಜು ತಾರೀಕು ಕೋರಿತ್ತನ ಎಲ್ಲಂಜಿರ್ಬೇಕ ತಿನ್ಪೆ ನಾನು ಎಲ್ಲದಿಂಚಿ ಬ್ಲಾಗ್ ಇಜ್ಜಿ ಐಕಿನಿ ಬೇಗಡೆ ಬರ್ತೀನಿ ನಾನು ಪಾತಿರ್ಗ ಬಂದು ಎಲ್ಲ ಇಜ್ಜಿ
ಹೌದಾನೆ ಮದಿಮೆ ಅಚ್ಚುನ ಎಲ್ಲ ಒಂತೆ ಫಂಕ್ಷನ್ ಉಂಡು ಒಂಜಿ ಮದಿಮೆದ ಗಮ್ಮತ್ ಅಂದ್ ಕರೆಕ್ಟ್ ಬಂಡಲ್ ವನಿತ ಎಲ್ಲೆಜಿ ದಾದ ಪಂಡ ಎಲ್ಲ ಅಂತ ಒಂಜಿ ಫಂಕ್ಷನ್ ಉಂಡು ಎಲ್ಲ ಒಂಜಿ ಕತೆ ಸತ್ಯನಾರಾಯಣ ಪೂಜೆ ಉಂಡು ಮಧ್ಯಾಹ್ನ ಐತರ ಸೋಮವಾರ ಮೆಹಂದಿ ಮಂಗಳವಾರ ಒಂಜಿ ಇಜ್ಜಿ ಬುಧವಾರ ಮದಿಮೆ ಮದ್ಮೆ ಅದು ಆಯ್ತ ಮನದ ತಮ್ಮನ ಪೂರ ಆದಾಯ ಬುಕ್ ಫ್ರೀ ಅನ್ನು ಒಂಜಿ ವಾರ ಇಜ್ಜಿ ಲೈವ್ ಫುಲ್ ವೀಡಿಯೋ ಪಾಡುವೆ ಅವ ಬ್ಲಾಗ್ ಪಾಡುವೆ ಯೂಟ್ಯೂಬ್ ಓ ಬ್ಲಾಗು ಎಲ್ಲದ ಪಾಡುವೆ ನೈಟ್ದ ನೈಟ್ ವೀಡಿಯೋ ಮನ್ಪೆ ಪಾಡುವೆ ಬೊಕ್ಕ ಮದಿಮೆ ಸಾರ್ದುಲಗತ್ತ ನಿಕ್ದಾದ ಮಲ್ಪೆರಿಂಡು ಎನ್ನ ಅಕ್ಕನ ಮಗಳು ಯಾನವಲಿ ವೀಡಿಯೋ ಪಾತ ಮೊಬೈಲ್ ಪಾತಂದ್ರೆ ಪುಡ್ಸದಿಜ್ಜಿ ನಮ್ಮ ಪೂರ ಅಕ್ಕ ಮೆಗ್ದಿ ಜೋಕುಲು ಮತ್ತೆ ಒಟ್ಟಿಗೆ ಸೇರುವ ಒಂಜಿ ಜೋಲಿ ವೀಡಿಯೋ ಪಾಡುವೆ ಶೋಭಾನಿತ ಎಂಗ್ಲು ಮತ್ತೆ ಅವಲೆಪ್ಪ ಎಲ್ಲದೆಲ್ಲ ಎಲ್ಲ ಬ್ರೈಟ್ ಟ್ಯೂಬ್ ದಾನ್ ವೀಡಿಯೋ ಪಾಡುವೆ ಮೂಲೆ ಎಂಗಲ್ಲಡೆ ಮನ್ಪುನು ಅಂಚ ಮುಲ್ಪನೆ ಬ್ಲಾಗ್ ಮನ್ಪೆ ಬೊಕ ಎಲ್ಲಂಜಿ ಕತೆ ಆನಿ ಬಯ್ಯ ಮತ್ತೆ ಬಿನ್ನೆರ್ ಬರ್ಪೇರೆ ಕೋಡೆ ಪಾತೆರ್ನ ನಾನು ಲೈವ್ ಮನ್ಪುನ ತೂಕ ದಾದ ಆಪುನ್ ಪಂಡದು ಫ್ಯಾಮಿಲಿ ತೂನ ಖುಷಿ ವಂಚನೆ ಮುರನ್ ಇತ್ತೇನತ್ತ ಬರ್ತ್ಡೇ ಡೇಟ್ ಅಲ್ನೊಟ್ಟುಗ ಅವ ಅಲ್ನ ಪೊಪ್ಪಲ ಅಮ್ಮಲ ಎನ್ನ ಅಕ್ಕಲ ಬಾವೆಲ ಬೊಕ ಪೂರ ಎನ್ನ ಅಕ್ಕನ ಜೋಕುಲು ಮೆಗ್ದಿನ ಜೋಕುಲು ಮೆಗ್ಗಿನ ಜೋಕುಲು ಅಣ್ಣನ ಜೋಕುಲು ಪೂರ ಒಟ್ಟಿಗೆ ಇತ್ತ ಆನಿ ಅಲ್ಲ ಇಲ್ಲಡೆ ಪಾರ್ಟಿ ಮಂತಿಂದು ಅಂದಿನಿ ಕೇಕ್ ಕಟ್ ಮಂದಿನ ಅಂಚ ಪೂರ ಅವಲಿಲ್ಲ ನನ್ನನ ಬರ್ರಿಲ್ಲಿರಿ ಆಂಟಿ ನಕುಲು ಮಾತ್ರ ಅಪ್ಪಗೊಂಡು ನನ್ನ ಜಾಲಿ ಅಪ್ಪ ಇತ್ತದಲ್ಲಿ ಮರ್ಲಿಲ್ಲೇ ಕಟ್ಟರು ಖುಷಿ ಅಪ್ಪ ಆ ಮೊಬೈಲ್ ಓಲು ಮೊಬೈಲ್ ಜನ ಎತ್ತೆ ಸೈಲೆಂಟ್ ದೀಪಿನ ಬರಿಗೆ ದೀಪಿಂದಮ್ಮ ಇಬ್ಬರು ತೂವರೆಚ್ಚಿ ಬಿನ್ನಿರುವುದು ಬನ್ನದ ಬಿನ್ನಿರಿ ಬೈ ದಿನ ಕೌಚಿಗೆ ದಿನನ್ನೆ ಪೂಜೆ ಕನ್ನ ತರ ಪೆಲ್ಲ ಮುಚ್ಚಂದಿನ ಏನೆನ್ನೆ ದೂವಡಿ ರೆಡಿ ಆಂಡ ಪೂರ ಆ ಒಂದುಂಡು ವನಿತಾ ಆ ಒಂದುಂಡು ಪೂರಲ ಆತಜಿ ತೂವೋಡು ಎಲ್ಲದೊಂಜಿ ಟೈಮ್ ಉಂಡು ಕೈಲಂಜಿರುವ ಕೋಡ್ಲ ಪಾಯರಚ್ಚಿ ಎಲ್ಲ ಒಂಜಿ ಫ್ರೀ ಉಂಡು ಐಬ್ರೋ ಶೇಪ್ ಮಂತ್ ಬತ್ತೆ ಕೋಡೆ ಎಂಚ ಆಪುಂಡ ಮದಿಮೆ ತುಲ ಎಂಚ ಕರಿಯುಂಡೆ ಗೊತ್ತಾಪುಜಿ ಮದಿಮೆ ಒಂಜಿ ಬರ್ಸ ಬತ್ತಿಜಿ ನಾನು ಶ್ರವಣ್ ಪೂಜಾರಿ ಹಾಯ್ ಒಂಜಿ ಲೈಕ್ ಕೊರ್ದು ಲೈ ಬತ್ತೆ ನಾನು
ದಿನೂಲ ಬರ್ಸತ ಉರ್ಡು ಇಚ್ಚಿಯ ಕೋಡೊಂಚೂರು ಪರ ಎತ್ತದ ಇನಿ ಇಜ್ಜದಲ್ಲ ಇನಿ ಇಜ್ಜಿ ಕೋಡಂತ ಪರ ಬಕ್ಕ ಇಜ್ಜಿ ಅಲ್ಲಂಜಿ ಬರ್ಪುಜಿ ತುಲ ಅಲ್ಲಂಜಿ ಬರ್ಪುಜಿ ಬರ್ರ ಬಲ್ಲಿ ನನ್ನ ಬರ್ರೆ ಬಲ್ಲಿ ಅಂದ್ಯ ಅಕ್ಕ சாப்பிட்டியா இல்லை சாப்பிட்டில்ல இன்னும் சாப்பிடணும் கொஞ்சம் லேட் இருக்கு லேட்டு ಕುಯ್ನ ಅಂತ ಪೂರಲ್ಲ ಅದ ಮೆಹಂದಿ ಗಮ್ಮತ್ತದೆ ನಮ್ಮ ಊರ್ದ ಮೆಹಂದಿ ಹಂಚಿಡತ ಗಮ್ಮತ್ ಡ್ಯಾನ್ಸ್ ಉಂಡು ಮಗಲ ಜೋಕುಲ ಬರ ಸ್ಟೇಜ್ ಅಪ್ಪಗ ಫುಲ್ ವೀಡಿಯೋ ಜೋಕುಲ ಬರ ಕೂಡ ಜವಾನಿಯರ್ ನಲ್ಪುನುಂಡೆ ಪಾಡಂ ಪೋಪುನು ಏರನ ಕೈಟ್ ಕೊರ್ಪುನು ವಿಡಂಬರ ನಮ್ಮ ಹಲ್ದಿಯಪ್ಪ ಹಲ್ದಿ 8 ತಾರೀಕು ಮೆಹಂದಿ ದಾನಿ ಕಾಂಡೆ ಹಲ್ದಿ ಮನ್ಪುನು ಬಯ್ಯನಗ ಮೆಹಂದಿ ಸರಿ ಆಪುಣತ ಅಂಚ ಐತರ ಪುರ್ಸೊತ್ತಿಜ್ಜಿ ಮದ್ರೆ ನೆಕ್ಕ ಹಲ್ದಿಗೆ ಸತ್ಯನ ಪೂಜೆ ಅನ್ನಗ ಅವಳು ಅಂದಾಪುಣದ ಬಯ್ಯ ಮುಟ್ಟ ಆಪುಂಡು ಅವಳು ಐಕೆ ಬಿಗ್ ಬಾಸ್ ತೋಡಿ ಅಂಚ ಬೇಗ ಬತ್ತಿ ಸಂಗೀತ ಉಂಡ ಸಂಗೀತ ಇಜ್ಜ ಡ್ಯಾನ್ಸ್ ಆಂಕರಿಂಗ್ ಬರ್ತೀರು ಗೇಮ್ ಪೂರ ಉಂಡು ಗೇಮ್ ಪೂರ ಬಿಗ್ ಬಾಸ್ ತೊಂದಿಲ್ಲನಾ ತಂಗಿ ಬರ್ಪಿನಿ ಹಾಲು ನೆಕ್ ಕತೆಕ್ ಮಾತ ಬರ್ಪುಜಲ್ಲಿ ಹಾಲು ಬರ್ಪಿನಿ ಸೋಮವಾರದನಿ ಕಾಂಡೆ ಬರ್ಪಲ್ಲಿಗೆ ಅಲ್ಲಿ ಬೇಗ ಬರ್ಪಿಚಲ್ ಬಾಲೆಗ್ ಎಕ್ಸಾಮ್ ಆತ ಎಕ್ಸಾಮ್ ಆಪಿನ ಆತ್ರಿ ಬಕಲ ಕುಸಿದು ಇಂಚಿ ಬರ್ಪಿನ ಅಂಚ ಏನು ನೆಕ್ ಮಾತ ಇಜ್ಜಿ ಬಂಡ ಅಂಚ ಬಕ ಬುರ್ಚಿ ಅಲ್ಲಿ ಸೋಮವಾರದನಿ ಕಾಂಡೆಲ್ಲ ಬಯ್ಯಗ ಮದ್ರೆಂಗೆ
ಸೆಕೆಂಡ್ ಬಿಗ್ ಬಾಸ್ ಕಥಾ ತೂಪೆ ನಂದು ಎಂಕ್ಲ ತೋಡು ಅಲ್ಲಿ ರಕ್ಷಿತ ಒಂಜಿ ಅಂಚ ಮನ್ಪುನೇಟುಂಡತ ಮಾತೆರ್ಲ ಬ್ಯಾಡ್ ಕಮೆಂಟ್ ಪಾಡ್ನು ಗೊತ್ತಲ್ಲ ಅಲ್ಲಿ ಬ್ಯಾಡ್ ಪುದರ್ ಬರೋದುಂಡು ರಕ್ಷಿತಗ್ ಅಲ್ಲಿ ಅಂಚ ಮನ್ಪಲ್ ಅಲ್ಲಿ ಅಂಚ ಮನ್ತಿನೇಟತ ಬಾಯಿ ಬತ್ತಿಲಕ ಗೊಬ್ಬುವಲ್ ಅಲ್ಲ ಇಷ್ಟ ಪ್ರಕಾರ ಅವಲಿಗೆ ಅಲ್ಪ ಎಫೆಕ್ಟ್ ಆಪುಂಡು ನಂದು ಆ ಕಲ್ಕದು ಎಂಚಿದ ಐಕ್ ತಮಾಷೆ ಮನ್ಪೇರು ಏನು ನೆಟ್ ಪಾರ್ದೆತ ಐಟ್ ಐಕಲ ಕಮೆಂಟ್ ತುದ್ದಾನ ಆಲ್ಗೆಂದ್ರೆ ಬಲ್ಲಿ ಗಿಲ್ಲಿಗೆಂದೋಡು ಬೇತ ಬೇತ ಉಳ್ದಕ್ಕಳು ಗೆಂದರೆ ಬಲ್ಲಿ ದೈಗೆಂದೋಡು ಪಂಡದ ಕಮೆಂಟ್ಸ್ ಕೆಲವರನ್ನ ಎಡ್ಡೆ ಕಮೆಂಟ್ಸ್ ಹಾಕೊಂಡು ಐಕ ಒರ್ತಿಗೆ ಎಂಡಾರು ಏರಾಂಡದಾಯನೆ ಎಂಕಲ ಉರ್ದಕ್ಲೆಗೆಲ್ಲ ಗೆಂದೋಡು ಆಸೆ ಪೂಜ ಹೌದಾರ ನಿಕಲ ಉರ್ದಕ್ಲೆ ಗೆಂದೋಡು దాని ఆల్గిందన దాదాపును అటు రూల్స్ ఉండా దాని ఆల్తాకులు ఐకేనా ఆల్తాకులు అలేనా మిత్తు బర్రె పుట్టుపుచ్చారు బోడు పందందు పండ ಕಿನ್ನಿಚ್ಕೊಂಡು ಹಂದಿಯ ಅಕ್ಲೆ ಗೊತ್ತಬೇಕು ಮುಲ್ ನಮ್ಮ ಪಾತೆನ ಗೊತ್ತಾಪುನ ಇಜ್ಜತ ನಾನೆಲ್ಲ ಸುದೀಪ್ನ ಉಂಡು ಸುದೀಪ್ನ ಉಂಡು ಅಲೆಗ್ ಅಲೆಗ್ ದಾಯಗ ಅಂಜ ನೆರ್ಪಿನ ಅಂತ ಅದ್ದದ ಮಾತಾಡಿ ಅಶ್ವಿನ್ ಅಕ್ಲೆಗೆ ನೆರ್ತಿಜಿ ಬೊಕ ಸುದೀಪ್ ಅಲೆಗ್ ದಾಯ ನೆರ್ಪೀರ ಅಪ್ಪರ ಎಲ್ಲಿ ವಿಷಯ ಪಾತೆರಿಗೆ ಇಜ್ಜಾಯ್ ಯಾನಿ ಓಟು ಪಾಡಿ ಅಲೆಗ್ ഇനി 10 മിനിറ്റ് രാത്രി മട്ട് ഓപ്പൺ ഉണ്ടത്ത പാട് ഔ പണ്ട് ബല്യത്തെ ಅಂದು ಇಲ್ಲ ಪಾಡುವನ ಅಲ್ಲಿಗೆನಾ ಯಾನೆಕಡೆ ಪಾಡಿ 10 ಗಂಟೆ ಮುಟ್ಟ ಮಾತ್ರ ಬಕ್ಕ ಇಜ್ಜದ ಬಂದಾಪ ನೀನು ಶುಕ್ರವಾರ ಬೊಕ್ಕಜ್ಜಿ ಏನದ ಈ ಸರ್ತಿ ಪೊನ್ನು ನಮ್ಮ ಊರು ಗೆಂದಿಂದ ಫಸ್ಟ್ ಟೈಮ್ ಪೊನ್ನು ಗೆಂದು ನೈಟ್ ಹೋದು ಮುಂಚಿನ ಎಂಗ್ಲಿ ಒಂದು ಮರ್ಯಾದೆ ಜಾಸ್ತಿ ಆಗ ಎಂಗ್ಲಿ ಆತ ಪಂಡದ್ಲ ಒಂದು ಒರಿಪವಲ್ಲಿ ಮರ್ಯಾದೆ ಮಾತ ಇಡೀ ನಮ್ಮ ಇಡೀ ಕುಡ್ಲ ಪಡಬಿದ್ರೆ ಅಂಚಿ ಮಾತ ಆಗ್ಲಿ ಅಲ್ಲಿಗೆ ಓಟು ಪಾಡುವಿರು ಬೊಕ ಗೊಬ್ಬುನಗ ಏರ್ ದಾಲದ ಮಂಪೆರ ಅಬ್ಜಿ ಎಡ್ಡೆ ಗೊಬ್ಬುವಲ್ ತೊಂದರೆ ಇಜ್ಜಿ ಆಂಡ ಅಲ್ಲಿನ ಸೋಪಾಡು ಬಂಡದ್ದು ಎದುರು ಅಂತ ಅಲ್ಪ ಅಲ್ಲಿ ಕೈ ತಗಲ್ತದ್ದು ಅಲ್ಲಿಗೊಂತ ಕಿರಿಕಿರಿ ಮಾಡ್ಬೋದು ಆಂಡಲ 55 ಪಾಯಿಂಟ್ ಕಂದಲ್
ಚಲಿಜ್ಜ ಸೆಕೆ ಹೆಂಗ ಗಾಳಿ ಬಾಡ್ಸುಂಟು ಸೆಕೆ ನಡೆ ಮೂಲ ಚಲಿ ಹೋಲುಂಟು ಬನ್ನಿ ಚಲಿಜ್ಜಿ ಹೊರಮರ ಮುಟ್ಟ ಅಂತಿದೆ ಅವೇ ಹೊರಮರ ಮುಟ್ಟ ಮಾತ್ರ ಬೊಕ್ಕ ಪೋಪೆ ಬರ್ತೀರಾಗಲು ಬರ್ಪಿರತ್ತ ಪೊಯ್ನಾಗಲು ಬೋಪಿ ಅವು ತೂತನ 4 ಲಕ್ಷ ಊಟ పోతున్నాయన్న రక్షితల పార్దిన ಒಂಜಿ ವಿಡಿಯೋ 4K ಆತನ 4K ಇತ್ತು 4 ಲ್ಯಾಕ್ ಪೂರ ಬೈರಂದು ಬೇಗ ಬತ್ತನಲ್ಲ ಒಂದೇ ಹಣ ಬೇರ ಲೇಟ್ ಆದ್ ಬತ್ತನಲ್ಲ ಒಂದೇ ಹಣ ಬೇರ ಬೊಕದ ಲತ್ತಿಯ ವನಿತ ಓಪನ್ ದೀಪಿನ ಅಂಜಿ ಓಪನ್ ದೀಪಿನಿ ಇನ್ನು ದಾಳಿಯ ತಗೋಸಲ ಸಾರು ಮಂತೀನಿ ಅವಿ ಬತ್ತಿನಕಲು ಬರ್ಪಿರತ್ತೆ ಅಂದು ವನಿತ ಬತ್ತಿನಕಲು ಬರ್ಪೇರು ಪೂಪಿನಕಲು ಪೋಪೇರು ಜನ ಎಲ್ಲಂಜಂತ ಮಂತಿಜಿನ ಪೂರ ಕೆಲವು ಕೊಡಿ ಜಾರ್ದೇರಿಯಾ ಏನಂದು ಗೊತ್ತುಜ್ಜಿ ಸುಮಾರು ಜನ ಬರೋಂತಿನಕಲು ಒಡಿಗ ಪೋಪೇರು
ಯಾರೆಲ್ಲ ಐಡಿಯಲ್ ಇದ್ದೀರಿ ಬನ್ನಿ. ಐಡಲ್ ಇರು ವನಿತಾ ಬರ್ಪಜೇರು. ತುಟಿಸ್ದಾಗ ಪಾಡ್ದು ಮುಸು दादे माँ ಇವೆ ದಾದಂದು दादे तूले ಹೋಗ್ಬೇಕು ओ बुक कर दादे उंडु ದಾದಂಡು ದಾದಪ್ಪುನು कोडिंग उಪ್ಪುनु ಕೋಡಿಂಗ್ ಹತ್ತು ಗೂಡಿಂಗ್ ಅದು ತಿಂದ ಈಗ ಹೆಂಚಿ ಅಲ್ಪ ಶಾದಿ ಮೋಹನ್ ಹಾಯ್ ಒಂದು ಲೈಕ್ ಕೊಡಿ ಆಯ್ತಾ ಲೈಕ್ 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 ಡನ್ನಾ ದಾದ ಜಾಲಿ പാടുജി ജല്ലി പ്രതാലിച്ച ಅಪರಿಷ್ಟ ಜಲ್ಲಿ ಜಲ್ಲಿ ಬರ್ಚಿ ಮದುವೆಗೆ ಜಲ್ಲಿ ಪಾಡುಜಿ ಇಂಚ ಪೂ ದೀಪತ ಅಂಚ ಮಲ್ಲಿಗೆ ದೀಪ ಅದೇ ಪಕ್ಕ ದಾ ನಮಕ್ ದಾದಿಕ್ಕೆ ಮೇಕ್ ನಮ್ಮಂದ ಜಲ್ಲಿ ಬಾಡ್ನು ಅಪುರಾಕುಲಾನ್ ಜವನರೆ ಮಾತ್ರ ಜಲ್ಲಿ ಬೋರ್ಲು ತೋಜು ನಮಕತ್ತು ಎಲ್ಲ ನೀರ್ದರ್ಶನ ಪಡುವೆ ಹುಚ್ಚ ವಾತಾವರಣದಲ್ಲಿ ಈಗ ಗೊತ್ತಿಲ್ಲ ತುಜಿಪವೆ ಲೈಟ್ ಲೈಟ್ ಸೋಕುಜಿ ಬರ್ಸಾರ ಪುಂಡ ಇಜ್ಜಿ ಇಂಜಿ ನೆಟ್ಟು ಬರುದಿಲ್ಲ ಬಸಜ್ಜಿ ಇದು ನಮ್ಮ ಊರು ತೀರ್ಥ
MRP ತೋಜುಲಿಯನಟೆ ಲೈಟಿಂಗ್ ಮೊಬೈಲ್ ಅಡ್ಡ ಬತ್ತಿಯರು ಪೊಡಿ ಡಬ್ಬ ಪೂರ್ಣಮಿ ಗತಿ ಏನು ಅದ అమ్మ ఇంట్లో లేదు అమ్మ సౌఖ్యం లేదు ಹುಷಾರುಳ್ಳೇದು ತೊಂದರೆ ಇಜ್ಜಿ ಪ್ರಾಬ್ಲಮ್ ಪೂರ ಸಾಲ್ವ್ ಆಂಡ್ ಮಸ್ತ್ ಶೋಕ್ ಉಂಟು ಮುಖದ ಅದು ಮಿತ್ತಿಡು ಕುಲ್ದು ತುಡು ಅಂಚರಿ ತೋಜು ನೆಟೆ ಕಿತ್ತಿಡು ಪೂರ ಪರಡತಾ ಮೂಜಿನ ಪೂರ ಬಂಡ ಪೂರ ಅಲ್ಪ ತೋಜು ಅವ್ಳು ದಾದ ಗೊತ್ತು ಅಲ್ಪ MRP ಅದಂತ ತೋದುಂಡು ನೈಟ್ ಲೈಟ್ ಮಾತ್ರ ತೋಜುಂಡು ಅಣ್ಣ ಮತ್ತೆ ತ್ಯಾನ್ ತೋಚ್ಪಂಡ ಡಬ್ಬ ಬರು ಲೈಕ್ ಅಜ್ಜಿಲ ಬತ್ತಿ ಇನ್ಸಿದ ಕೊಯ್ದು ಪಾತೆದು ಈತು ಬೇಗ ಬರ್ತದ ಏತು ಬತ್ತ ಲೇಟ್ ಬರ್ತನಲ್ಲ ಒಂಜಿ ಬೇಗ ಬರ್ತದಲ್ಲ ಒಂಜಿ ಶೋಭಾ ಇತ್ತಿನ ಟ್ಯಾಪ್ ಅಂದು ಯಾಲಿಜ್ಜಲ ಅಲ್ಲಿ ಬರ್ತಲ್ಲ ಕೋಲಾಗಿದೆ ಕೋಲ ಸ್ಟೆಪ್ಗಳು ಉಳ್ಳದು ಉಳ್ಳಾಡ
ಸೌಂಡು ಒಂದು ಸೌಂಡು ಪೂರ ಸೌಂಡು ಬದುಕುಲದ ಗಾಲಿಚದ பொறுமுறை பாப்புலா ಇದು ಇಜ್ಜಿ ಇದೇ ಬದುಕಲು ನೆನಟೆ ನಾನು ಟೈಮಿಂಗ್ ಒಂಚೂರು ಚೇಂಜ್ ಮಾಡಿಕೊಡು ವನಿತಾ ಎನ್ನ ನೈಟ್ದ ಟೈಮಿಂಗ್ ಒಂಚೂರು ಚೇಂಜ್ ಮಾಡಿ ಪುರ್ಸೊತ್ತಿತ್ತನ ಮಧ್ಯಾಹ್ನ ಬತ್ತು ಪೋಪೆ ಬಯ್ಯ ಬರ್ಪುಜಿ ವನಸಾಂಡಿ ಬೊಲ್ಲ ವನಸಾಂಡಿಗೆ ವನಿತ ಇತ್ತಕ್ಕೇನಿ ಶೋಭ ಇತ್ತು ನಾಪುನ್ ಪಾತ ರೆಡ್ಡಿ ಆಪುನ ಒಂದು ಬತ್ತಲ್ಲತ್ತ ವನಿತ ಶೋಭ ಅಲ್ಲ ವನಸಾಂಡಿಗೆ ಅದ ಕೋರಿಯ ಮೀನಾ ಶೋಭ ಇಂಬೇರಿಗೆ ಬಿಗ್ ಬಾಸ್ ಅರ್ಜೆಂಟ್ ಬಿಗ್ ಬಾಸ್ ಅತ್ಯ ఒక ಇಂಚಿನ ಬೋರ್ ಅದ ಏರ್ಲ ಇಜ್ಜಿದ ಯಾನ ಒಂದಿತ್ತಲ್ಲ ಏದು ಬರ್ತಾರೆ ಡೇ ಜನ ಪಾತಿರೋನಿ ಐಕಿ ಬೋರ್ ಆಗ ಮುಲ್ಪೇಲಿ ಇಜ್ಜಿರು ಅಂದು ಮುಲ್ಪೇಲಿ ಇಜ್ಜಿರು ಪಕ್ಕಡೆ ಕ್ಲೋ ಒಂದು ಪಾತೇನೆ ಇವುಲ್ಲ ಮದ್ಮೆ ಮತ ಪಾಪ ತಮ್ಮನಗ ಬಕ್ಕ ಇಂಚಿನ ಅಜ್ಜಿ ಪೋತುನೆ ಕರೆಕ್ಟ್ ಮೆಸೇಜ್ ಬಾರ್ದು ಈ ಅಜ್ಜಿ ನಮ್ಮದು ಕುಲ್ಲುವನಿ ಅವ ಅಂದ పోండు అజ్జి పోండు ఒక అజ్జి నమ్ముదుకులు నందయి అజ్జిని ಶೋಭಾನ ಐಬ್ರೂ ಮನ್ಪದೆ ಶೋಭಣ್ಣ ಐಬ್ರೂ ಶೋಕೊಳೋದಿಲ್ಲ बोलतला ಒಂದು ಫ್ಲ್ಯಾಟ್ ಫ್ಲೈ ಕುಲ್ಲೋಡಿಯ ಒಂದು ಸ್ಟೆಪ್ ಒಂದು ಮಿತ್ತು ಫ್ಲೋರ್ ಪಾಯರ ಒಂದು ತೀರ್ತು ಪಾಯರ ಕೋಲ ಸ್ಟಾರ್ಟ್ ಆಪುಜಿ ವನಸಾಂಡು ವನಸಿಗೆ ಪೋಯಿನ ಅಂದು ಒಂದು ಎದುರ್ದ ಇಲ್ಲ ಅದು ಮುಲ್ಪೊಂಜಿಲ್ಲುಂಡು ಈ ಬರಿಟೆ ಒಂಜಿ ಇಲ್ಲುಂಡು ಮಿತ್ರ ಏತಿಲ್ಲುಂಡು ಗೊತ್ತಿಲ್ಲ ಒಂಜಿ ರೆಡ್ಡು ಮೂಜಿ ನಾಲು ಐ ಆಜಿ ಮಿತ್ರ ಏಳು ಇಲ್ಲುಂಡು ಎಂಬ ಏಳು ಇಲ್ಲುಂಡು ಮುನ್ನೂತ್ತ ಒಪ್ಪುನಾತಿ ಫುಲ್ಲು ಅಂದ ಐಬ್ರು ಎತ್ತೀನಿ ಅಂದ ಸಪ್ಪು ಮನ್ಪಾಯ ಒಂತೆ ಒಬ್ಬ ರಾತ್ರಿ ಜಪ್ಪನ ಗುಣ ತರಳೆಣ್ಣೆ ಪಾರ್ದು ಮೈ ಉಂಡದ ಕೂಲ್ ಪೆನ್ಸಿಲ್ಗೆ ಒಂದು ತರಳೆಣ್ಣೆ ಮುಟ್ಟ ತಿನ್ನೋಲ ಪಾಡುವೆ ದಾಯಿ ಗೊತ್ತ ಡಾರ್ಕ್ ಹಾಕೊಂಡು ಕಪ್ಪು ಎನ್ನ ಮಾಡಿ ಕಲೆ ಒಂಜಿ ಇದೊಂಜಿ ಉಂಟು ಎನ್ನ ಒಂದುಲ್ಲ ಈ ಮೇಟ್ ಒಂಜಿ ಉಂಡದ ಒಂದುಂಡು ಅಂದ
ಒಂದು ಎಕ್ಕಿ ಇಡುವ ಆತೀನಿ ಮರ್ಲೈಕ್ ಇಂದ ಕಲ್ಲೆ ಬತ್ತು ಎನ್ನ ಇಂದು ಉಂಡತ ಕಲೆ ಇಡೀ ಮುಟ್ಟೆತ್ತೀನಿ ಮಸ್ತ್ ನೆಟ್ಟು ಅಲ್ಪ ಬುಲ್ದು ಬುಲ್ದು ಅದನ್ನತ ಇಂದು ಪೂರ ಪೂಂದು ಬತ್ತು ಡಾರ್ಕ್ ಸರ್ಕಲ್ ಉಂಟು ಕಣ್ಣನು ಹಿಂಗೆ ಶೋಭ ಬರ್ಪನ ಅಲಂಚಿ ಮದ್ಮೆ ಬರ್ಪನ ಶೋಭ ಮದ್ಮೆ ಬರ್ಪತ್ತ ಅಲಂಚಿ ಅಲ್ಪ ಎತ್ತುಂಡು ಇಲ್ಲ ಪಂಡ ರೇಟಾ 35 ಲಕ್ಷ ಮುಟ್ಟುಂಡು ಇಂದು ಫ್ಲ್ಯಾಟ್ ಒಂಜಿ ಫ್ಲ್ಯಾಟ್ ಇಲ್ಲದೆ ತೊಂಡ 35 ಲಕ್ಷ ಮುಟ್ಟುಂಡು. 35 ಲಕ್ಷ ದೆಪ್ಪನ ಬೋಡ ಇಲ್ಲಿ 35 ലക്ഷം കൊണ്ടുണ്ട് ഇല്ല മാറിനാണ് മുല്ലഞ്ചാറിന ഇല്ല കുറപ്പേര് പരിതരണ 35 ലക്ഷಕ್ಕೆ ಪೂರ ಸೇರಿದು ಆರು ಬಾಂಬೆ ಇದಾರೆ ಮುಲ್ಪುಲ್ಲೇ ಇರುತ್ತೆ ಡೊಂಬಲಿ ಇದ್ದಾರೆ ಡೊಂಬಲಿ ಆರು ನನ್ನ ಮಾರ್ದು ಕೂಡ ಬೊಂಬೈಗೆ ಕೂಪೇರು ಅವರ ಮಾರ್ದು ಬರ್ತೀರಿಗೆ ಜಾಗ ಇತ್ತೆ ಯಾರು ಕೂಡ ಬೊಂಬೈಗೆ ಕೂಪೇರು ಬೊಂಬೈಗೆ ಕೂಪೇರು രണ്ട് ബെഡ്റൂം ഉണ്ട് 2 ಬೆಡ್ರೂಮು ಹಾಲ್ ಬೊಕ್ಕ ಕಿಚನ್ ಟಾಯ್ಲೆಟ್ ಒಂಜಿ ಟಾಯ್ಲೆಟ್ ಬಾತ್ರೂಮು ಬೊಕ್ಕ ಒಂಜಿ ಅಟ್ಯಾಚ್ ಉಂಡು ಒಂಜಿ 2 ಬೆಡ್ರೂಮ್ ಹಾಲ್ ಡೈನಿಂಗ್ ಬೊಕ್ಕ 2 ಬಾತ್ರೂಮ್ ಉಂಡು ಒಂಜಿ ಅಟ್ಯಾಚ್ ಉಂಡು ಬೊಕ್ಕ ಒಂಜಿ ಇಂಚ ನಾರ್ಮಲ್ ಬೋರ್ಡಾ ಇಲ್ಲಿ ಬೋರ್ಡಾ ಬೋರ್ಡ್ನ ಬನ್ನಿ ದೆಪ್ಪನ ಬಾತೆ ಗೊತ್ತ ರಡ್ಡಿಲ್ಲುಂಡಾ ಓಲು ரெண்டில்லாட ஒஞ்சிலடி இருக்கும் தேர்
ರಡ್ಡಿಕ್ಲೆಟ್ ಕೊಲ್ತಾರಾ ಜನ ಉಂಡ ರೆಂಟ್ ಕೊಡ್ತಾರಾ ಮಂಜುಲು ಮುಲ್ಕುಲ್ದೆ ಮಾರ ಮುಲ್ಲುಣ್ಣರಿ ಊರುಡು ಎನ್ನಲ ಇಲ್ಲಡು ಜಾಗ ಉಂಡು ಅಂದ ಬೋರ್ಡ್ ಫ್ಯೂಚರ್ಗೆ ಬಾಂಬೆ ಸ್ವಂತಾನೆ ಇಲ್ಲು ಮುಂಬೈಡ್ ಮುಂಬೈ ರೆಡ್ಡಿಲ್ಲ ಉಂಡ ಮುಂಬೈ ಸ್ವಂತ ಇಲ್ಲ ಬಾಡಿಗೆದನ ಫ್ಲ್ಯಾಟ್ ಬಾಡಿಗೆ ಈ ಮುಂಬೈಡ್ ಬಾಡಿಗೆ ಪುನಃ ಮುಂಬೈಡ್ ಬಾಡಿಗೆ ಸ್ವಂತ ಅಲ್ಲತ್ತ ಮುಂಬೈಡ್ ಹಸ್ಬೆಂಡ್ನ ಅಮ್ಮ ನಗಲು ಮುಲ್ಪನೆ ಎತ್ತೀನಿ ಒಟ್ಟಿಗೆ ಇತ್ತಾರ ನಿಗಲು ಒಟ್ಟಿಗೆ ಇತ್ತಾರ ಮಾಮಿ ಬುರ ಒಂಜಿ ಬಾಡಿಗೆ ಕೊರಿಯ ರಗಾಲೆಜ್ ಆಯ್ತು ಬಾಡಿಗೆ ಅಂಡ ಬರ್ಪುಂಡತ ಈಗ ಮುಂತಂಜಿ ಪುಂಜು ಅರು ಇಲ್ಲು ಬಾಡಿಗೆ ನಾಡೋದು ಇತ್ತಿರು ಗೊತ್ತಾಗ ಆರು ಪಾತಿರ್ದಿರು ಅರ್ ನಮ್ಮ ಗಟ್ಟ ಬಂತು ಪಾತಿರ್ದನಾಗ ಇಲ್ಲು ತಿಕ್ಕನರಿಗೆ ಓಲ್ ಗೊತ್ತುಂಡ ಹಂಗೆ ಬೊಂಬೈದ ವಿಷಯ ಸುದ್ದಿ ವಿಷಯ ಅದೊಂದು ಗೊತ್ತಿಚ್ಚತ್ತ ಬೊಂಬೈಡ್ ಮದ್ದು ಅದು ಮತ್ತು ಏನಾರ ಬರಂತೀರಿ ವಿಠ್ಠಲ ಟೆಂಪಲ್ ತಕ ಇತ್ತಳ್ಳು ಒಂಜಿ ಫ್ಲ್ಯಾಟ್ ಉಂಡಿಗೆ ಆ ಬಿಟ್ಟು ಪೈಂಟ್ ಹಾಕೊಂಡು ಇತ್ತಿರಿಗೆ ಅಡೆ ಪೋಯರಂದು ಬಂದು ಇತ್ತೇರು ನಿತ್ಯ ಹಾಕಲು ಇಚ್ಚೇರು ಅಂದ ಅಂಚ ಪೈಂಟ್ ಹಾಕೊಂಡು ಇತ್ತೇರು ನಮ್ಮ ವಿಠ್ಠಲ ಟೆಂಪಲ್ದ ಬರಿಟ್ ಬಂತೀರಿ ಇಲ್ಲಿ ಬಾಡಿಗೆದ ಅಡೆ ಮುಟ್ಟಾಗಿ ಯಾರು ದುಮ್ಮತ್ತ 5 ವರ್ಷದಿಂಚ ಯಾರು ಬಾಂಬೆಡ್ ಇತ್ತೀರು ಡೊಂಬಲಿಡು ಜೋಕುಲು ಮತ್ತು ಫ್ಲ್ಯಾಟ್ ದತ್ತು ಕುಲ್ತೈತೆ ಮೇರ ಅಪ್ಪ ಇವತ್ತು ಮುಳ್ಳುಂಡು ಅಂಚ ಪೋಪ ಬನಂತೀರಪ್ಪ ಡೊಂಬಲಿ ಪಿರ ಪೋಪೇನು ಮಗಟ ಬನಂತೀರಿ ಇಲ್ಲಿ ನಾಡೋದು ಇತ್ತೀರು ಓಲ ಅವೇ ವಿಠ್ಠಲ ದೇವಸ್ಥಾನ ಉಂಡಿಗೆ ಆಯ್ತಾ ಬರಿಟ್ಟು ಫ್ಲ್ಯಾಟ್ ಉಂಡಿಗೆ ಅಲ್ಪ ಒಂದುಂಡಿಗೆ
ಮುಂಚೆ ಪೋಪೆರು ಈ ತಿಂಗಳು ಅಷ್ಟಾದ ನೆಕ್ಸ್ಟ್ ಮಂತ್ ಪೋಪೆರದ ಅದನ್ನ ಬಾಂಬೆಗೆ ಗೊತ್ತಿಚ್ಚಿ ಮುಂದೆ ಸ್ವಂತ ಇಲ್ಲ ಅದನ್ನ ಮೂಲ ಬಾಡಿಗೆ ಹೋದ ಬಾಂಬೆ ಪೇರು ಜೋಕರ್ ಮಾತಾವಲಿಪ್ಪು ಎಂಗೆಲ್ಲ ಬತ್ತುಕೊಳ್ಬೇರಾರು ಮುಂಚ ಬೋರ್ ಅನಾಗ ಕ್ಲೇ ಬೇತೀನಿ ಮಂದ ಓ ನಿಖಲ್ ಬೇತೇನೆ ಮಂದಾರ ಒಟ್ಟಿಗೆ ಉಪ್ಪನ ಬಿಡ್ಚಿಂದ ಇದು ಮಾಮಿನಕಲು ಬೇತಿಲ್ಲಾರ ಕಣ್ಣನ್ನೇ ಕಾಲೇಜ್ ಸಿಂಗಲ್ಲ ಆತ ಗೊತ್ತುಂಡ ಅರೆಗ್ ಟೇಷನ್ ಮುಟ್ಟ ಹುಡುಗೆ ಬರೀಟ್ ಅಂಗಡಿ ಮತ್ತು ಉಪ್ಪು ಹುಡುಗೆ ತೋರಲು ಗೊತ್ತುಂಡ ಇದು ಜಾಸ್ತಿ ನಡಬೆರಪುರ ಪಚ್ಚಿ ಕಾರ್ಬೇನೆ ಬತ್ತನಿನ ಕೈಲಿ ಕೊಂಚ ಬತ್ತುಕುಲು ಇರ್ಟಿದು ಬೊಕ್ಕ ಪೂಪೇರು ಗೊತ್ತದ ಯಂ ಪೋಡು ಎಂಕ್ ಮೂಲ ಆಪುಜಿ ನಾ 7 ವರ್ಷದಿಂಚಾರ ಅವಳು ಇತ್ತಿನಾರು റെസിറ്റിട്ട് പോടും സിറ്റിയിട്ട് ಹೆಂಗಲ್ಲ ಕೊರಗ ಜನಲ್ವ ಆಯ್ತಾ ದೇ ಮತ್ತು ಆಟ ಎಲ್ಲ ಒಂಜಿ ಗಲಿಗೆ ಉದಾಹರಿಸೋದು ಅಕ್ಕಲು ಇಜ್ಜಿರು 3 ವರ್ಷ ಉಂಟು ಅಕ್ಕಲು ಇಜ್ಜಿರು 3 ವರ್ಷ ಆಂಡು ಆಫ್ ಆತೇರು ಪಂಡ ಆಫ್ ಆತೇರು ಪಂಡ ಆಫ್ ಆತೇರು ಪಂಡ ಅಪ್ಪು ಆಫ್ ಆತೇರು 3 ವರ್ಷ ಆಫ್ ಆತೇರಿ ಅದು ಆಫ್ ಆತೀನಿ ಅಂತ ಓ ನನ್ನ ಹಸ್ಬೆಂಡ್ನ ಸ್ಕೂಲ್ ಪೂರ ಮುಂಬೈಡೆ ಆತೀನಿ ಓ ಅಂಚ ಪೂರ ಮುಂಬೈಡೆ ಸ್ಟೇ ಆಗಿದ್ದೀರಾ ಅವಳು ಮುಂಬೈದಾಗಲೇ ಈ ಮಾತ್ರ ಊರ್ದಲ್ಲಿ ಮದುವೆ ಅದು ಬೋತೀನಿ ಆತ എനിക്ക് ഇല്ലത് ടെൻഷൻ ഇച്ചു ಓವಿಲ್ಲದ ಟೆನ್ಷನ್ ಇಜ್ಜಿ ಮುಲ್ತನ ಕಣ್ಣನ್ನಿಲ್ಲದ ನಲ್ತನ ತೀರ್ಪು ಏರು ಮಾಮಿನಗ್ಲ
इथे निकले गे पुरा ये लेजे दुंबू बिरवरा रगालेज्जी इदाल फ्री आता दाल ಒಂಜಿ ಟೆನ್ಷನ್ ಇಜ್ಜ ಕುಲ್ಲೇರು ಮುಕ್ಕಲು ಕಂಡನಿ ಒಡೆದಿ ಬಾಲೆ ಆಂಡವನಸ್ ಅಜಿಪ್ಪು ಸಾಂಬಾರ್ ತರಕಾರಿ ಯಾನ ಗುರುಪ